நேர்ல 10 எங்களுக்கு சேர்ந்தது அனைங்க வேதிக்கைக்கு ಸ್ವಾಗತம் ಅಂತಲ್ಲ ಕೆಲವೇ ನಿಮಿಷಗಳು ಕ್ರೀಡಾಜ್ಯೋತ್ಸವ ಮೆರವಣಿಗೆ ಬೀದಾಡಿಕೊಂಡು ಅಚೇರಿಯ ಕಾಲಘಟ್ಟ ಮುಟ್ಟ ನಿಗಲಿ ಇತ್ತದು ಎಂಕಲ್ನೊಟ್ಟಿಗೂ ಸಹಕಾರ ಮಲ್ಕೊಡು ಅಂಕಣ ಮುಂಜೆಗೆ ಲೆಕ್ಕದ ಬರೆ ಮುಖ ಗೋಣಿಚೀಲ ವಿಭಾಗ ಮುಕ್ತವಾಗಿ ನಡೆದುಕೊಂಡು 25-14 ಈ ಪಂದ್ಯದ ಗ್ಲೋಬಲ್ ವಿನ್ನರ್ಸ್ ಆಗಿ ಉದ್ಯಾವರ ಮಾತೆರೆಗಿಲ ಸೊಲ್ಮೆಲು ಯಾನ ನಿಕ್ಲೇನ ಮೊಕೆದ ಪ್ರಿಯಾಂಕಾ ಸಂತೋಷ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರದ ಬೊಲ್ಪು ನಿಖಿಲ್ ತೂವಲಿ ಅನ್ನೋ ಒಂಜಿ ಸ್ಪೋರ್ಟ್ಸ್ ಡ್ರೆಸ್ ಯಾನುಲ್ಲೆ ಎಸ್ ನಮ್ಮ ಭಗವತಿ ತೀಯ ಸಮಾಜ ಉದ್ಯಾವರ ಘಟಕದಾಗಲು ಒಂಜಿ ತೀಯ ಕ್ರೀಡೋತ್ಸವ ಪನ್ಪಿನ ಒಂಜಿ ಭಗವತಿ ತೀಯ ಯುವ ಟ್ರೋಫಿ 2025 ಪನ್ಪಿನ ಒಂಜಿ ಕ್ರೀಡೋತ್ಸವನ ಆಯೋಜನೆ ಮಾಡ್ತಿದ್ದಾರೆ ಈ ಒಂಜಿ ಕ್ರೀಡೋತ್ಸವ ನಡಪುನಂಚಿತ್ತಿನ ಜಾಗೆ ಒಂದು ಕೇಂದ್ರ ಉದ್ಯಾವರದ ಗ್ರಾಮ ಪಂಚಾಯತ್ ಮೈದಾನ ಮಸ್ತ್ ಜನ ಗೊತ್ತುಪ್ಪು ಈ ಒಂಜಿ ಕ್ರೀಡಾಂಗಣೋಡು ಮಸ್ತ್ ಕ್ರಿಕೆಟ್ ಮ್ಯಾಚ್ ಆದುಪ್ಪಡು ಏರೇರು ಕ್ರಿಕೆಟ್ ಲವರ್ಸ್ ಉಲ್ಲರು ಕಮೆಂಟ್ ಮಲ್ಪಲೆ ಈ ಒಂಜಿ ಕ್ರೀಡೋತ್ಸವಡ್ ಭಾಗವಹಿಸಿಯರೆಗೆ ನಮ್ಮ ಬಜ್ಪೇಡ್ ಪದ್ಧತಿನ ಕಲ್ಯಾಣಪುರ ಮುಟ್ಟದ ಏತು ಭಾಗವತಿ ತೀಯ ಸಮಾಜದ ಒಂಜಿ ಘಟಕುಲ್ಲ ಮಾತ ಘಟಕದ ಜನಕಲು ಬತ್ತದ ಈ ಒಂಜಿ ಕ್ರೀಡೋತ್ಸವಡ್ ಪಾಲ್ಗೊಳ್ಳೊಂದುಲ್ಲೇರು ಅಂಚನೆ ಬೇತೆ ಸಮಾಜದಾಗಲ ಬತ್ತದ ಎಂಕಲೆಗೆ ಒಂಜಿ ಪ್ರೋತ್ಸಾಹ ಕೊರೊಂದುಲ್ಲೇರು ಮಾತ ಗುರ್ಕರ್ಲಾದು ಪಡ ನಮ್ಮ ಊರುದ ಪತ್ತೂರುದ ಸಮಸ್ಯೆರು ಮಾತ ಒಟ್ಟದ ಇತ್ತೆ ನಮ್ಮ ಉದ್ಯಾವರ ಕಿಯಾ ಶೋರೂಮ್ ನಿಗಲಿ ಗೊತ್ತು ರೀಸೆಂಟ್ಲಿ ಇನಾಗ್ರೇಷನ್ ಆಯ್ನಂಚಿತ್ತಿನ ಉದ್ಯಾವರ ಕಿಯಾ ಶೋರೂಮ್ದ ಎದುರುಡ್ದು ಎಂಕಲ ಈ ಒಂಜಿ ರ್ಯಾಲಿ ಶುರುವಾದ ಕ್ರೀಡಾಂಗಣ ಮುಟ್ಟ ಪೋನುಂಡು ತೂಲೆ ಆ ಒಂಜಿ ಪೊರ್ಲುನು ಆತೆ ಅತ್ತು ನಮ್ಮ ಕ್ರೀಡಾಕೂಟದ್ದು ಒಂಜಿ ಸಸಿಹಿತ್ಲು ಭಗವತಿ ಕ್ಷೇತ್ರ ಸಾಧಾರಣ ಈ ಉಡುಪಿ ದಕ್ಷಿಣ ಕನ್ನಡ ಜಿಲ್ಲೆ ಅತ್ತು ಇಡೀ ಪ್ರಪಂಚಡು ಮಸ್ತ್ ಜನ ಲಕ್ಷಾಂತರ ಭಕ್ತಾದಿಲನ ಆರಾಧನಾ ಕ್ಷೇತ್ರವೈನಂಚಿನ ಒಂಜಿ ಕ್ಷೇತ್ರ ಮಾರ್ಚ್ ತಿಂಗಳು ನಡಪುನಂಚಿನ ಬ್ರಹ್ಮಕಲಶೋತ್ಸವ ಐತ ಅವೇಡ್ ತುಂಬ ಒಂಜಿ ಕ್ರೀಡಾಕೂಟವನ್ನು ಮಲ್ಪುನಂಚಿನ ಯೋಗ ಎಂಕಲ್ನ ಉದ್ಯಾವರ ಕೇದಾರದ ಭಗವತಿ ತೀಯ ಸಮಾಜ ಐತ ಯುವ ಘಟಕದ ಆಚರಣೆ ಆ ಕ್ಷೇತ್ರದ ವ್ಯಾಪ್ತಿಗೆ ಬರ್ಪುನಂಚಿನ ಎಡಮ ತೀಯ ಸಮಾಜದ ಒಟ್ಟು ಮತ್ತೊಂದು ಎಂಕಲು ಕಾರ್ಯಕ್ರಮ ಮತ್ತೊಂದಿಲ್ಲ ನೆತ್ತ ಉದ್ದೇಶದಾದ ಮಣ್ಣ ಪ್ರಶಸ್ತಿಗೆಂದು ನಂಚಿನವು ವಿಚಾರ ತೆಂಕಲಿಗೆ ಎಂಕಲ್ಲ ಸಮಾಜದ ಶಕ್ತಿನ ಲೋಕಮೋಣಕ್ಕೆ ತೋಜಾವಡು ಅತ್ತಂದ ಯುವ ಶಕ್ತಿದ ಒಂಜಿ ಸದ್ಬಳಕೆ ಆನಂದ ಪ್ರಾಪಂಚಿಕವಾದ ಐತ ಬೆನಿಫಿಟ್ ವಾರ ರೀತಿ ಗೆತ್ತೋನಲ್ಲಿ ಬಂದಿನಂಚಿನ ಉದ್ದೇಶದವರ ಉದಕ್ಕೆ ಪುದರ್ ಕೊಡ್ತಿನಂಕಲ್ ತೀಯಾ ಕ್ರೀಡಾಕೂಟ ಭಗವತಿ ಟ್ರೋಫಿ ಬಂಡದು ಆಯ್ನಡ್ದವರ ಬೈದಿನಂಚಿನ ಮಾತೆರೆಗಳ ಎಡ್ಡವಡು ಪಂಪಿನಂಚಿನ ಸದಾಶಯದ ಒಟ್ಟಿಗೂ ಈ ಕಾರ್ಯಕ್ರಮಕ್ಕೂ ನಿಖಿಲ್ ಮಾತೆರ್ಲ ಬತ್ತದು ಸಹಕಾರ ಮಲ್ಪೋಡು ಈ ಕಾರ್ಯಕ್ರಮ ಅಭೂತಪೂರ್ವವಾದ ಯಶಸ್ವಿ ಆಪುನಲ್ಪ ಮಾತೆರ್ನಲ್ಲ ಕೇವಲ ಎಂಕಲ್ನ ಸಮಾಜ ಬಾಂಧವ್ರನತ್ತೆ ಮಾತಾ ಸಮಾಜ ಬಾಂಧವ್ರನ್ನ ಸಹಕಾರ ಮಲ್ತೊಂದು ಸಹಕಾರ ಗೆದ್ದೊಂದೆಂಕಲ್ ಈ ಕಾರ್ಯಕ್ರಮ ಮಲ್ತೊಂದಿಲ್ಲ ನಿಖಿಲ್ ಮಾತೆರ್ಲ ಬರುಡು ಕಾರ್ಯಕ್ರಮದ ಯಶಸ್ಸು ಎಂಕಲ್ನೊಟ್ಟು ಗುಂಪೋಡು ಬರುದು ನಿಖಲ್ನ ಕೇಳೊಂದು ಮಾಧ್ಯಮ ಮಿತ್ರರಾದ ಇಪ್ಪಡು ಅತ್ತಂದ ರಾಜ್ಯದಲ್ಲಿ ಮಾತೆರೆಗಳ ಆತ್ಮೀಯವಾಗಿ ನಂಚಿನ ಸ್ವಾಗತವನ್ನು ಮಾಡಿಕೊಂಡು ನನ್ನ ಕೆಲವೇ ನಿಮಿಷ ಈ ನಮ್ಮ ಜೈ ಹಿಂದದ ರಾಷ್ಟ್ರೀಯ ಹೆದ್ದಾರಿದ ಈ ಪಕ್ಕೋಡು ಕೆಲವೇ ನಿಮಿಷಗಳು ಕ್ರೀಡಾಜ್ಯೋತ್ಸವ ಮೆರವಣಿಗೆ ಬೀದಾಡಿಕೊಂಡು ಅಚೇರಿಯ ಕಾಲಘಟ್ಟ ಮುಟ್ಟ ನಿಗಲಿ ಇತ್ತದು ಎಂಕಲ್ನೊಟ್ಟಿಗೂ ಸಹಕಾರ ಮಲ್ಕೊಡು ಒಂದು ನಿಕಲ್ದ ಭಗವತಿ ತೀಯ ಸಮಾಜ ಕೇದಾರ್ ಉದ್ಯಾವರ ಯುವ ಘಟಕದ ಪರವಾದ ಆತ್ಮೀಯವಾದ ಕೇನೊಂದು ನಿಗಲ್ನ ಸಹಕಾರ ಎಂಕಲಬಹುದು ಇತ್ತೆ ತುಯರ್ ಒಂಜಿ ಗ್ರೇಟ್ ಕಮೆಂಟ್ ರೈಟರ್ ವಿನಯ್ ಕುಮಾರ್ ಉದ್ಯಾವರ ಮೇರೆ ಕಂಚಿನ ಕಂಠದ ನಿರೂಪಕ ಅಂಚನೆ ವಾಯ್ಸ್ ಆಫ್ ಕರ್ನಾಟಕ ಪನ್ಪಿನ ಬಿರುದು ಪಡೆದಿದ್ದಾರೆ ವಿನಯ್ ಕುಮಾರ್ ಉದ್ಯಾವರ ಮೆರ್ನ ಒಂಜಿ ಸ್ವರೊಟ್ಟೆ ನಿಖಿಲ್ ಕಾರ್ಯಕ್ರಮ ಆಯೋಜನೆ ನಮ್ಮ ತೀಯ ಸಮಾಜದ ಯುವ ಘಟಕದಾಗಲು ಸುರುತ ಸರ್ತಿ ಆಯೋಜನೆ ಮಲ್ದಿನ ಕಾರ್ಯಕ್ರಮ ಆಂಡಲ ಅದೇ ಒಂಜಿ ಅಚ್ಚುಕಟ್ಟಾದ ಈ ಒಂಜಿ ಕಾರ್ಯಕ್ರಮ ಆಯೋಜನೆ ಮಲ್ತಿದ್ದೇವೆ ಮಾತ್ರ ಘಟಕ ಆದುಪ್ಪಡು ಮಹಿಳಾ ಘಟಕ ಆದುಪ್ಪಡು ಮಾತೆರ್ನಲ ಒಂಜಿ ಸಹಕಾರವನ್ನು ಪಡೆಯೊಂದು ಬರೀ ಪೊರ್ಲುಡೆ ಕಾರ್ಯಕ್ರಮ ಆಯೋಜನೆ ಮಲ್ತಿದ್ದೇವೆ ಕಾಂಡದ ಪೊರ್ತು ಬೇಗೊಡೆ ಪೂರಗುಲ್ಲ ಬತ್ತದ ನಮ್ಮ ಉದ್ಯಾವರದ ಹೈವೇಡ್ ಮಾತೆರ್ಲ ಸೇರ್ದು ಮೆರವಣಿಗೆಗೆ ಬೋಡಾದು ಕಾತೊಂದಿತ್ತೇರು ತೂಲೆ
ಒಂದು ವಿಡಿಯೋ ಕರೀನಾ ಡಿಸೆಂಬರ್ 2025 ಆತಂಡು ಆಂಡ ಎಂಕ್ ಕಾರಣಾಂತರೋಡು ಈ ಒಂಜಿ ವಿಡಿಯೋನ ಅಪ್ಲೋಡ್ ಮಲ್ಪೆರೆಗೆ ಆವೊಂದಿತ್ತಜಿ ಐನೆರ್ದವರ ಇನಿ ಈ ಒಂಜಿ ವಿಡಿಯೋನ ನಾನು ಅಪ್ಲೋಡ್ ಮಲ್ತೊಂದುಲ್ಲೆ ದಾಯಿಗಂದು ಕೇಂಡ ತೀಯರೆ ಚೇರ್ಲಿ ಓರಿನಾಳ್ ಪನ್ಪಿನಂಚಿತ್ತಿನ ಒಂಜಿ ಬಾರಿ ಪೊರ್ಲುದ ಕಂಡದ ಕೆಸರದ ಗೊಬ್ಬು ಇನಿತ ದಿನ ಪಂಡ 9 ತಾರೀಕು ದಾಣಿ ಐತಾರ ದಾಣಿ ಯಾನಿಂದು ವಿಡಿಯೋ ಅಪ್ಲೋಡ್ ಮಲ್ಪುಣ್ಣ ಏನಿಯೇ ಐತಾರ ದಾಣಿ ನಡಪೆರೆಗುಂಡು ಅವು ಉಳ್ಳಾಳದ ಮಾಡೂರು ಶ್ರೀ ಪಾಡಂಗಾರ ಭಗವತಿ ಕ್ಷೇತ್ರದ ಒಂಜಿ ನೀಲಿಪಾಲು ಗದ್ದೆಡು ಕಂಡೋಡು ನಡಪೊಂದುಂಡು ಐಕೆ ಎಂಕಲ್ ಮಾತೆರ್ಲ ಪೋಂದುಲ 17 ಭಗವತಿ ಕ್ಷೇತ್ರದಗಲು ಮಾತ ತೀಯ ಬಾಂಧವ್ಯರೆಗ್ಲ ಆಯೋಜನೆ ಮಲ್ದಿನಂಚಿತ್ತಿನ ಒಂಜಿ ಪೊರ್ಲುದ ಗೊಬ್ಬು ಐಕೆ ಯಾಲ ಬರೊಂದುಲ್ಲೆ ಐಕೆ ಬೋಡದ ಇನಿತ ದಿನೊಟ್ಟಿ ಯಾನಿ ಒಂಜಿ ವಿಡಿಯೋ ಅಪ್ಲೋಡ್ ಮಲ್ತೊಂದುಲ್ಲೆ ತೂಲೆ क्षेत्र बीजेपी मंडल के प्रकाश सिंह जोग्यान मारुति फर्निचर इंटीरियर्स ಮುಖ್ಯವಾದ ಉಡುಪಿ ಅಂಚನೆ ಎಡಮ ಸಂಘ ಸಂಸ್ಥೆಗಳ ಅಧ್ಯಕ್ಷರೇ ಮಕ್ಕಳಾದಿ ತರಪುನ ಕುರಿಕಾರಣಗಳ ವೇದಿಕೆಯ ಮೀಟ ಚವರಣೆ ಸದಸ್ಯರಿಗೆ ಹಾಜರಿದ್ದಾರೆ ಬ್ಯಾಂಕದ ಸ್ವರ ಶಬ್ದ ಚೆಂಡದ ನುಡಿಪು ಹಿಡಿದ ತೀರ್ಮಾನಗಳು ಕ್ರೀಡಾ ಕ್ರೀಡೋತ್ಸವದ ಕೊರ್ಲೊಪ್ಪದ ಕ್ರೀಡಾ ಜ್ಯೋತಿ ಉದ್ಯಾವರದ ಗ್ರಾಮ ಪಂಚಾಯತ್ನ ಈ ಪೊರ್ಲ ಮಂಡಳಿ ಕಾರ್ಯಕ್ರಮಗಳು ಈ ಪೊರ್ತುಡು ಬತ್ತದೆತ್ತೊಂದುಲ್ಲೆರೆ ಅರಿನ ಭಕ್ತಿಪೂರ್ವಕವಾದ ಚೆಂಡದ ಸ್ವರ ಶಬ್ದದ ನಿನಾದದ ಮುಖೇನವಾದ ನಮನ ಸದಸ್ಯ ಬಂಧುಲಿನ ಜೊತೆ ಸೇರಿಗೆದ ಹೊರಟು ಆತ್ಮೀಯವಾದ ಭಕ್ತಿಪೂರ್ವಕವಾದ ಈ ಮೈದಾನಗಳು ಎದುಕೊರೊಂದುಲ್ಲ ಭಗವತಿ ದೇವಸ್ಥಾನ ಸೊಸಿ ಇತ್ತು ಮುಲ್ತ ಕಾರಣವೇರೆ महाकाय कोटि सूर्य समप्रभा निर्विघ्नं कुरु मे देव सर्वकार्येषु सेवना मोदरन्ति वीररे गणनाथा देव वन्दिते निनगे गणनाथा मोदरन्ति वीररे गणनाथा देव वन्दिते ಚವಡಿಗೆ ಪೊಕ್ಕಡೆಳೆಸಿಕೊಂಡಾಡುವ ವೇದಿಕೆದ ಎಂಗಳ ಭಗವತಿ ಸಮಾಜದ ಅರವಿಂದ ಬೋಲಾರ್ ಚಿತ್ರಲೇಖರು ನೇರ್ಲ 10 ಎಕ್ಕಲಟ್ಟು ಸೇರಿದರು ಅರವಿಂದ ವೇದಿಕೆಗೆ ಸ್ವಾಗತ ಎಂಕಲ ಸಮಾಜದಾರೆ ಇದೇ ಉಪ್ಪುನಾಯನೆ ಬರಡಿ ಕಳೆ ಒಂದಿನ ಸರ್ವೋಡು ಕಳೆಯಂದಿನ ಪಾಪದಾಯನೆ ಬರಡಿ ಸರ್ವರಿಗಳ ಉಜ್ಜೇಲಕ ಸಮಾನತದ ಬಲ್ಪು ಕರ್ಕೊಂಡು ಬಣ್ಣದ ತಂಡ ಉಂಟುಗಾರಿಗೆ ಕುಗರ ಶ್ರೀಯ ಎಂಬುದಿಯಾದ ಪ್ರಾರ್ಥನೆಯ ಕುಲ್ಲ ಸ್ವರೂಪ ಜೊತೆ ಸೇರಿಗೆ ಕ್ರೀಡಾ ಜ್ಯೋತಿಗಳನ್ನು ತಯಾರಾಗುವುದು ಒಬ್ಬಗ ಕ್ರೀಡಾ ಜ್ಯೋತಿನ ಉಡುಪದ ದಂಚಿಗೆ ಮಧ್ಯ ಪಾತ್ರವಿಲ್ಲ ಸ್ವಾಗತ ಸುಸ್ವಾಗತ ಭಗವತಿ ಸಿಹಿಯ ಸಮಾಜದ ಈ ಸದಸ್ಯರಿಗೆ ಆಮಂತ್ರಿತು ಕ್ರೀಡಾ ಜ್ಯೋತಿನ ಪ್ರಚುರನೆ ನಮ್ಮ ಕ್ರೀಡಾ ಸಾಧನೆಯನ್ನು ಹೊರತು ಮೈದಾನವು ಈ ಪಂದ್ಯಗಳು
ವೇದಿಕೆಯಾದ ಕೇಂದ್ರ ಸರ್ಕಾರದ ಮಾಜಿ ಸಚಿವರಾದ ನಗರಾಭಿವೃದ್ಧಿ ಸಚಿವರಾದ ನಮ್ಮನೆ ಸನ್ಮಾನ್ಯ ವಿನಯ್ ಕುಮಾರ್ ಶೇಖರ್ ಕೇಸರಿ ಪಕ್ಷದ ಇತ್ತೆ ತುಯರ್ ಕ್ರೀಡಾ ಜ್ಯೋತಿದ ಮೆರವಣಿಗೆದ ಒಟ್ಟುಗು ಇನ್ನಿತ ಈ ಒಂಜಿ ಕ್ರೀಡಾಕೂಟ ಪ್ರಾರಂಭ ಆಯಿ ಕೂಡಲೇ ಜೋಕುಲೆಗಾದುಪ್ಪಡು ಒಂಜಿ ಅಂಜೋನಗಲೆಗಾದುಪ್ಪಡು ಪೊಂಜೋನಗಲೆಗಾದುಪ್ಪಡು ಬೊಕ್ಕ ಟೀಮ್ಗಾದುಪ್ಪಡು ಮಸ್ತ್ ತರತ ಗೊಬ್ಬುಲೇನ ಆಯೋಜನೆ ಮಲ್ತಿತ್ತರು ಐಟ್ ಕೆಲವು ಓವೊಂದು ಪನ್ನಡ 30 ಮೀಟರ್ ಓಟ ಜೋಕುಲೆಗ್ ಬಕೆಟ್ಗೆ ಬಾಲ್ ಪಾಡ್ನ ಒಂಟಿಕಾಲು ಓಟ ಕಪ್ಪೆ ಓಟ ಆಯ್ಡ್ ಬಕ್ಕ ವಾಲಿಬಾಲ್ ಆಯ್ಡ್ ಬಕ್ಕ ಕ್ರಿಕೆಟ್ ಥ್ರೋ ಬಾಲ್ ಹಗ್ಗ ಜಗ್ಗಾಟ ಮಸ್ತ್ ಬಗೆತ ಗೊಬ್ಬುಲು ಶುರುವಾಯ ಇತ್ತೆ ತೂವಲಿ ಗೋಣಿ ಜಿಗಿತ ಒಂದುಂಡು ಎಂಡೆ ಏತ ಸಾಧ್ಯ ನಾನು ಆತ್ ವಿಡಿಯೋ ಮಲ್ದೆ ತುಲಿ ಉಂತುಲೆ ಸೆಕೆಂಡ್ ರೌಂಡ್ ಉಂಡು ಉಂತುಲೆ ಸೆಕೆಂಡ್ ರೌಂಡ್ ಉಂಡು ಉಂತುಲೆ ವಾಲಂಟಿಯರ್ಸ್ ಅಲ್ಲಿ ಉಂತಲೆ ಸೆಕೆಂಡ್ ರೌಂಡ್ ಉಂಡು ಉಂತಲೆ 23-22 ಕದಿಗೆ 23-22 ಕಾಪು ಫಸ್ಟ್ ರೌಂಡ್ ಸಂಬಂಧಪಟ್ಟದಿನ ಮಾತಾ ಘಟಕದ ವಿನಂತಿ ಮಲ್ತೊಂದಿಲ್ಲ ನಿಖಲ್ನ ಘಟಕದ ಮಾತಾ ಪುರುಷರೆಲ್ಲ ಅಂಕಣ ಒಂಜೆಗೆ ಲೆತ್ತೊಂದು ಬರೆ ಮುಖ ಗೋಣಿಚೀಲ ವಿಭಾಗ ಮುಕ್ತವಾಗಿ ನಡ್ತೊಂದು ಐನತ್ತು ಬೇಗ ಮಾತಾ ಘಟಕದ ಬಳ ನಿಖಲ್ನ ಟೀಮದ ಏನೇನು ಪಾರ್ಟಿಸಿಪೇಟ್ ಉಳ್ಳೇರ ಅಕಲಿನ ಇಡೀ ಲೆತ್ತೊಂದು ಬರಡು ಪಂಡದ ನಿಕಟ ಭಿನ್ನಯ ಮಲ್ತೊಂದಿಲ್ಲ ಗೋಣಿಚೀಲ ಜಿಗಿತ ಪುರುಷರ ವಿಭಾಗ ಪುರುಷರಿತ್ತರಡ ಪಾರ್ಟಿಸಿಪೇಟ್ ಮಲ್ಪನಗಲಿತ್ತರಡ ದಯದಿಂದ ಅಂಕಣ ಒಂದಿನ ಲಿಂಗದಡೆಗವರು ಅಂಕಣ ಒಂದದಡೆಗವರು ಕ್ರೀಡಾಕೂಟ ಇಲ್ಲಿ ನಿರ್ಣಾಯಕರಿಗೆ ಯಾವುದೇ ರೀತಿಯ ಅವಮಾನವಾಗುವಂತ ಗಮನಿಸಿಕೊಳ್ಳಿ ನಿರ್ಣಾಯಕರಿಗೆ ಯಾವುದೇ ರೀತಿಯ ಒಂದು ಸೌಹಾರ್ದಗಾಗಿ ನಡೆಸಿರುವಂತಹ ಕ್ರೀಡಾಕೂಟ ಇದು ತಮ್ಮ ಸಮಾಜದ ಬಂಧುಗಳು ಕ್ರೀಡೆಯಲ್ಲಿ ಮುಂದುವರಿಯಬೇಕೆಂಬ ಉದ್ದೇಶವನ್ನಿಟ್ಟುಕೊಂಡು ತಮ್ಮಲ್ಲಿರುವ ಪ್ರತಿಭೆಯನ್ನು ಗುರುತಿಸಲಕ್ಕಾಗಿ ನಡೆಸಿರುವಂತಹ ಪಂದ್ಯಾಕೂಟವಿದು ತಮ್ಮ ಪಂದ್ಯಾಕೂಟಕ್ಕೆ ತಾವೇ ಅಡ್ಡಿಪಡಿಸುವುದು ಸರಿಯಲ್ಲ ಎಲ್ಲ 8 ತಂಡಗಳು ಗಮನಿಸಿಕೊಳ್ಳಿ ಹಲೋ ಅಲ್ಲ ಹಲೋ ಗಮನಿಸಿ ಇಲ್ಲಿ 2 ತಂಡಗಳು ಕೂಡ ನಮ್ಮದಲ್ಲ ಒಂದು ಕಾಪಿದ್ದಾದರೆ ಒಂದಿತ್ತೆ ಕಪ್ಪೆಯಲ್ಲಿ ಪೂರೈಸಿ ನೆಲಟ್ಟು ಬಲ್ಪು ಸ್ಪರ್ಧೆ ಒಂದು ಗೋಂಕರ್ ಕಪ್ಪೆ ನೆಟ್ಟಿದ್ದೆ ಗೋಣಿ ಸ್ಪರ್ಧೆ ಫೈನಲ್ ಗೋಣಿ ದಾಲವಲ್ಲಿ ಜ್ವಾಲಿ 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 ಗೋಣಿ ಗಾಲಿ ಆತೆ ಎತ್ತು ಪೊಂಜೋನಗಲಿಗೆ ಬೋಡಾದು ಥ್ರೋ ಬಾಲ್ ಒಂಜಿ ಕ್ರೀಡಾಕೂಟನ ಆಯೋಜನೆ ಮಲ್ತದಿತ್ತರು ಎಂಕಲ್ನ ಭಗವತಿ ತೀಯ ಸಮಾಜ ಉದ್ಯಾವರದಲ ಒಂಜಿ ಎಂಕುಲು ಟೀಮ್ ಮಲ್ತಿತ್ತ ಎಂಕುಲು ಒಂಜಿ 4-5 ದಿನ ಪ್ರಾಕ್ಟೀಸ್ ಮಲ್ದ ತೋಜೋಡು ಥ್ರೋ ಬಾಲ್ಗ್ ಬೋಡಾದು ಎಂಕಲ್ನ ಒಂಜಿ ಗೇಮ್ ಸ್ಪಿರಿಟ್ ಅವು ಏರಂದು ಪಂಡ ಸುನಂದಕ್ಕನ ಒಂಜಿ ನೇತೃತ್ವಡು ಎಂಕುಲು ಮಾತೆರ್ಲ ಪೊರ್ಲುಡೆ ಒಂಜಿ ಥ್ರೋ ಬಾಲ್ನ ಅಭ್ಯಾಸ ಮಲ್ತದ ಇತ್ತೆ ತುಲೆ ಆರು ರೆಫ್ರಿ ಏರುಲ್ಲೇರ ಆರ ಐತ ಪೂರ ರೂಲ್ಸ್ ಪನೊಂದಿತ್ತೆರು ಥ್ರೋ ಬಾಲ್ ಇಂಚ ಒಬ್ಬೋಡು ಏನ ಪೂರ ರೂಲ್ಸ್ ಉಂಡು ಮಾತ ಪನೊಂದಿತ್ತೆರು ಅವೇನು ಪೂರ ನಮ್ಮ ಸರಿಟ್ ಕೇಂದು ಈ ಒಂಜಿ ಥ್ರೋ ಬಾಲ್ ವಿನ್ ಆವಡೆ ಪಂದ್ ಎಂಕಲ್ ಒಂಜಿ ಮನಸ್ಸು ಇತ್ತಂಡು ತೂಕ ರಿಸಲ್ಟ್ ಏನಂದು ನಿಗಲಿಗೆ ಬೊಕ್ಕ ಬಂತೆ ಸಮಾಜ ಬಾಂಧವರನ್ನ ಕಾಯ್ಚಾದಿನಂತದ್ದು ರೂಲನ್ನ ಮತ್ತು ಗುರ್ತು ಗೊಬ್ಬರಗೋಸ್ಕರ ಇಚ್ಛೆಯಾದ ಬಂಡಾಗ ನೀವು ಪತ್ತನ ವಿಸಿಲ್ ಬರೋದೇ ಬಿಡು ನೀವು ಗೊಬ್ಬರನೇ ಬೇಕು ಸರ್ವಿಸ್ ಮಾತ್ರ ಗೇಮ್ ಆಗೋದು ಹೋಗ್ಬೋದು ಅದಕ್ಕೆ ಡಬ್ಸ್ ಅನ್ನ ಕೊಡೋದಿಲ್ಲ ಆಡ ಕಿರ್ತ ಪಾಸದ ಮಿತ್ತು ನಡ್ತಂಡ ಫೌಲ್ ಕೊರ್ಪ
ಬಾಲ್ ಬಸದು ಸುತ್ತದ ಕಲ್ಲಿಂದ ದೇವರಿಗೆ ಬಾಲ್ ಬರ್ಪ 30 ಮೀಟರ್ ರೇಸ್ ಜಂಪ್ ಮಾಡ್ತದೆ ಫೈನಲ್ LKG UKG ಜಂಪ್ ಮಾಡ್ತದೆ ಬಾಲ್ ಪಕ್ಕರಿಗಿದ್ದಿ ಜಂಪ್ ಮಾಡ್ತದೆ ತಕ್ಕೋಲಿ ಕರೆತ ಪಿರೋಡು ಒಳ್ಳೆ ಪಸಂದ ಐದು ಬೌಲ್ ಕೊರ್ಪುಜ ಕರೆತ ಪಿರೋಡು ಪಸಂದ ಬೌಲ್ ಕೊರ್ಪುಜ ಅವ್ರು ಕೊರೋನಾ ಪೂರೆಲ್ಲ ಬೌಲೇ ಹಾಕೋದು ನಿಮ್ಮೆಲ್ಲ ಪಕ್ಕ ಈಗ ಗೊಬ್ಬನೆಲ್ಲ ಬಂದ ಹಾಕೋದು ಅವು ಒಂದು ಶಿಫ್ಟ್ ಉಂಟು ಅಲ್ಲೋ ಇವು ನಿಜಲ್ಲ ಅವೇನು ಕೊಟ್ಟರೆ ಬಂಡ ಹಾಕುಜಿ ಅಂಚಂಡ ಒಂಜಿ ಮೇಲೆ ಮಲ್ಪೋದು ಬಾಲ್ ಕೆಟ್ಟಂಡ ಮಾತ್ರ ಬೌಲ್ ಅಂತ ಗೊಪ್ಪ ಪಕ್ಕ ಶಿಫ್ಟ್ ಬೋರ್ಡೆ ಶಿಫ್ಟ್ ಉಂಡು ಶಿಫ್ಟ್ ಓಲ ನಮ್ಮ ಪುಡೊಂದಿದ್ದ ಸರ್ವಿಸ್ ಆಕ್ಚುಲಿ ದಾದ ಪಂಡ ಸರ್ವಿಸ್ ಮಾಡ್ತಿರೋ ಬಾಲ್ ನೆಟ್ ಕ್ರಾಸ್ ಆಗಿ ಮಕ್ಕಳು ವಿಲೈ ಬರೋದಿಪ್ಪರು ಅಂಡ ಅವಲ ಇಜ್ಜಿ ಈಗ ಸರ್ವಿಸ್ ಮಾಡ್ತಿದ್ದ ಅವಲೈ ಬರೋದು ಈಗ ಉಳ್ಳಾರ ಅಮ್ಮ ಯಂಗ್ಸ್ಟರ್ಸ್ ಉಳ್ಳಾರ PUC ಇಪ್ಪನಾಗಲಿ ಕೂಡ ಯಂಗ್ಸ್ಟರ್ ಆಂಡ ನೀರು ಕೂಡ ಇಂಚಿನಾಗಲಿಲ್ಲ ಪಾಪ ಅದನ್ನಾದ ಮಾಡ್ತಾರೆ ಆಪುಜಿ ನಿಕಲ್ ಆಂಡೆ ಮಲ್ಪೋಲಿ ಅಗಲೆಗೆ ನಿಕಲ್ನ ಮಲ್ಪರೆಗೆ ಆಪುಜಿ ಅಂಚಂತ ನಿಕಲ್ ಅಗಲೆಗೆ ಅಡ್ಜಸ್ಟ್ ಆಪಲೆ ಅಗಲ ನಿಕಲಿಗೆ ಅಡ್ಜಸ್ಟ್ ಆಗಬೇಕು ಆಪುಜಿ ಯಾಕಂದ್ರೆ ಅವು ಬರಾಮಂಡೆ ಏಕ ಬಂದಲ್ಲ ನಮ್ಮ ಅವೆಲ್ಲ ಸಾರ್ಥ ಮಾಡ್ತಾರೆ ಬಾರಿ ಬಂದ Fifth, sixth, seventh standard boys final. ಲಿಂಬೆ ಚಮಚ ಓಟ ಫೈನಲ್ ಲಿಂಬೆ ಚಮಚ ಓಟ 21 ಚಮಚ ನಿಕ್ಲಿಗೆ ಬಸನ್ನೆ ಲಿಂಬೆ ಮಾತ್ರ ಪಿರಮಿಡ್ ಹೋಗೋದು ಅಂತೂ ಇಂತೂ ಎಂಕುಲು ಫೈನಲ್ಗೆ ಸೆಲೆಕ್ಟ್ ಆಯ ಎಂಕಲ್ನ ಎದುರುಡು ಫೈನಲ್ಗೆ ಸೆಲೆಕ್ಟ್ ಆತಿನ ನನೊಂಜಿ ಟೀಮ್ ಒಂದು ಪನ್ನಡ ಕದಿಕೆದ ಟೀಮ್ ಇತ್ತೆ ಫೈನಲ್ ಸಾವೊಂದುಂಡು ತೂಲೆ ನಿಗಿಲು 23-14 ಉದ್ಯಾವರ 23 ಕದಿಕೆ 14 24-14 ಉದ್ಯಾವರ 24 25-14 ಮುಖ್ಯ ಈ ಪಂದ್ಯದ ಥ್ರೋಬಾಲ್ ವಿನ್ನರ್ಸ್ ಆಗಿ ಉದ್ಯಾವರ ಫೈನಲಿ ತ್ರೋ ಬಾಲ್ ಎಂಕುಲು ವಿನ್ ಆಯ ನಿಕುಲು ತೋಲ್ ಎಂಕ ನಂಜಿ ಸೆಲೆಬ್ರೇಷನ್ ಇಂಚೆತ್ತನ್ ಪಂಡದು ಅಂಚೆನೆ ಮಾತ ವಿಡಿಯೋಲ್ ಎಂಕ್ ಕ್ಯಾಪ್ಚರ್ ಮಲ್ಪರೆಗೆ ಆತಜಿ ದಾಯಿಗ್ ಪಂಡ ಮಾತ ಜವಾಬ್ದಾರಿ ಎಂಕಲ್ನ ಮಿತ್ತಗಿತ್ತು ಬೊಕ ಎಂಕುಲ್ಲ ಪಾರ್ಟಿಸಿಪೇಟ್ ಮಲ್ತಿತ್ತ ಅಂಚಾದ್ ಎಂಕ್ ಮಾತ ವೀಡಿಯೋಸ್ ಕ್ಯಾಪ್ಚರ್ ಮಲ್ಪರೆಗೆ ಆತಜಿ ಏನಡೆ ಏತ್ ಸಾಧ್ಯನ ಆತ ವೀಡಿಯೋಸ್ ಏನು ಕ್ಯಾಪ್ಚರ್ ಮಲ್ತಿದೆ ನನಾಡ್ ನನ್ನ ಫೈನಲ್ ಆದ್ ಇಡೀ ಟ್ರೋಫಿ ಏರ್ ವಿನ್ ಆತೇರು ಏರ್ ಚಾಂಪಿಯನ್ ಅಂದ್ ಪನ್ಪಿನ ಒಂಜಿ ಪೊರ್ತು ತೋರಿ ಫೈನಲ್ ಚಾಂಪಿಯನ್ಸ್ ಭಗವತಿ ತೀಯ ಸಮಾಜ ಉದ್ಯಾವರ ಘಟಕದ ಗುಲೆ ಆತ ಪಂಡ ಏರ್ ಕಾರ್ಯಕ್ರಮ ಎಂಕುಲು ಆಯೋಜನೆ ಮಲ್ತದನ ಎಂಕುಲೆ ಫೈನಲ್ ಚಾಂಪಿಯನ್ಸ್ ಆತ ಒಂದೇಕ ಕಾರಣ ದಾದ ಅಂದ್ ಪನ್ನಡ ನಮ್ಮ ಒಂಜಿ ಉಲೈಡ್ ಇತ್ತಂಡು ಪಂಡ ನಮ್ಮ ಮನಸ್ಸುಡು ಒಂಜಿ ಇತ್ತಂಡು ಎಂಕುಲು ಆಯೋಜನೆ ಮಲ್ದಿನಂಚಿತ್ತಿನ ಒಂಜಿ ಈ ಕ್ರೀಡಾಕೂಟಡ್ ಎಂಕುಲೆ ಚಾಂಪಿಯನ್ಸ್ ಅವ್ಡು ಏನಕ್ಕೆ ಪಂಡ ಐಕ್ ಆತು ಶ್ರಮ ಪಡದ ಎಂಕುಲು ಮಾತಿರ್ಲ ಬಾಯ್ಸ್ ನಗುಲು ಆದು ಪಡು ಅತ್ತು ಪೂರ ಪೊಂಜೋ ನಗುಲು ಗರ್ಲ್ಸ್ ಮಾತಿರ್ಲ ಶ್ರಮ ಪಡೋಂದಿತ್ತೇರು ಇಂಡಿವಿಜುವಲ್ ಆದ್ಲ ಮಸ್ತ್ ಪ್ರೈಸಸ್ ಪೂರ ನಮ್ಮ ಭಗವತಿ ತೀಯ ಸಮಾಜ ಉದ್ಯಾವರ ಘಟಕಕ್ಕೂ ತಿಕ್ಕದಂಡು ಆ ಮಾತ ಅವಾರ್ಡ್ನು ಒಂದು ಕನ್ಸಿಡರ್ ಮಲ್ತದು ಲಾಸ್ಟ್ಗೆ ಚಾಂಪಿಯನ್ಸ್ ಟ್ರೋಫಿ ಕೊರ್ಪಿನಿ ಅಂಚಾದ್ ಫೈನಲಿ ಭಗವತಿ ತೀಯ ಸಮಾಜ ಉದ್ಯಾವರ ಘಟಕನೇ ಈ ಒಂಜಿ ಕ್ರೀಡಾಕೂಟದ ಚಾಂಪಿಯನ್ಶಿಪ್ನ ಪಡೆಯೊಂಡೆ ಎಂಕಲ್ ಈ ಒಂಜಿ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆತನಂದೇನೊಂದುಲೆ ಅಂಚೆ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ನನ್ನ ಒಂದು ಎಡೆಡ್ಡೆ ವೀಡಿಯೋಸ್ ತೊಟ್ಟು ಯಾನು ನಿಕ್ಲನ ದುಂಬತ್ತ ಬರ್ಪೆ ಅದ ಮುಟ್ಟ ಎನ್ನ ಚಾನಲ್ ಅಂತ ಓದುಪ್ಲೆ ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತಾಡಿಗ್ಲಾ ಬಾಯ್ ಬಾಯ್